ಎಂಚ ಮನ್ಪುನಡ್ಡೆ ಬಾರೆದ ಇಂಚನೆ ಹೌದಾದ ಬೊಲ್ದು ಬೊಲ್ದುದ ಹಾಂ ಬೊಲ್ಟು ಪಚ್ಚೆ ಇರ್ರೆ ಬೊಲ್ದುದದ ಹಾಂ ಅಡ್ಡೆ ಅವ ಎಂಚ ಮಂತೇರು ಕಡೆದೆ ದಾದಾಪುರ ಬಾಡಿಯರು ಕೊತ್ತಂಬರಿ ಜೀರಿಗೆ ಬೊಕ್ಕದದೆ ಪಾಯಸದ ಪುಡಿ ಹಾಂ ಬೊಕ್ಕ ಒಂತೆ ಕಾಯ್ದ ಪುಡಿ ಬೊಕ್ಕ ಮುಂಚಿ ಪೊಡಿ ಹಾಂ ಬೊಕ್ಕ ಮಂಜೂಲು ಬೊಕ್ಕ ದಾದೆ ಬಾಡಿಯರು ಪೂ ಬೊಕ್ಕ ಹಾಂ ಪೂ ಮಂತನ ಈ ಆತ್ಮ ಅಂತ ಪಾಡ್ದಂಡು ಪಾಡ್ಯಂಡ ಅವು ಅರೆಪ್ಪ ಹೊಡಿತು ನಾವೆಂಚ ಬಂದಾಂಡು ಬೊಲ್ದು ಬೊಲ್ದು ಉಂಡತ್ತ ಬಂದೆಂಚ ಆಯ್ನ ಈ ಅರಿ ಪಾರ್ದನ ನಿಜ್ಜನ ಪಾರ್ದನ ఒక ಕೊತ್ತಂಬರಿ ಮುಂಚಿ ಖಾರದ ಪುಡಿ ಮತ್ತು ಬಂಡ ಅವು ಅರೆಪ್ಪ ತಾಪನ ಬೊಕ್ಕ ಆತುಜ ಬೊಕ್ಕ ಅವು ಮಾತ ಪಾಡ್ರುಂಡು ಬಂಡ ಪಾಡರುಂಡಾ ಪುದರ್ದಾದ ಐತಾ ಅಡ್ಡೆಗೆ ಪುದರ್ದಾದ ಕೊತ್ತಂಬರಿ ಹೌದಾದ ಮನ್ಪುನಿ ರೌಂಡು ಹಾಂ ಆಂಡ ಮಂತದ ಆಂಡ ನನ್ನ ಮಡಿಪುನೆ ಎಂಚದುಕ ಮಡಿಪುಲೆ ಅಂಚ ಮಾಡಿತ್ತದು ಬೊಕ್ಕ ದಕ್ಕುನ ದಕ್ಕುನತ್ತ ಬೊಕ್ಕದದ ಹಾಂ ಬೇಯ್ಪವನು ಬೊಕ್ಕದದ ಅನ್ಪುನು ಬೊಕ್ಕದದ ಅನ್ಪುನು